ಮಸ್ತ್ ಪುಷ್ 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 ಅಂಚರಟ್ಟಾರ ಬಲ್ಲಿ ಯಾನುಂಡತೆ ಬೇಲೆಗೆ ಪೋರೆ ತತ್ತನ್ ನಿಜ ಅದು ಸೈಜ್ ಸರಿ ಉಂಡು ಬೆಲ್ಟ್ ಎಕ್ಕುಜ್ಜಿ ಅಯ್ಯೋ ಎನ್ನ ಕುಜಲ್ ಮತ್ತೆ ಎದುರು ವಾರ ಬೆಲ್ಟ್ ಪೂರ ಉಂಡವೆ ಅವನು ವಾಮೆಟ್ಗೊಂದು ವಾಮೆಟ್ ಬರ್ಪುರಿಂದ ಲೆಂಕ್ಲೆ ಗೊತ್ತೊಂದಿಜ್ಜಿ ಇಂದೆಡಿತ್ತೆ ಫುಲ್ ಕೈ ಪಾಡ್ದು ಮಾತ ಉನರ ಓಲ ಇಜ್ಜಂದಿನ ಪಗ ನಮಕ್ ನಮ್ಮ ಹೂ ಬೊಚ್ಚಿ ಬಂದು ಪೋದಿಲ್ಲ ಅವೇ ಬೋರ್ಡ್ ಹಾಕೊಂಡ ಎಂದೆತ್ತಿ ಕಂದಿಲ್ಲ ನಾನು ಬೇತೇನೆ ದೆಪ್ಪೆಂದು ಬೊಕ್ಕಡೆ ಇಂಚಿನಿಕ್ಕುಂದು ಎನ್ನ ಕಾರಿಗೆ ಎಡ್ಡೆಲ್ಲ ತೂಜ್ಜಿ ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗಳ ಸ್ವಾಗತ ಇನಿ ಉಂಡತೆ ಯಾನ್ ಕೆಲವು ಬೇಲೆಗೆ ಪೋವರ ಬೋರ್ಡ್ ಕೆಲವು ಐಟಮ್ ಪರ್ಚೇಸ್ ಮನ್ಪೆ ಪಂಡದು ಲಾಸ್ಟ್ ವಿಡಿಯೋ ನಿಕ್ಲೆ ಬಂದಿತ್ತೆ ಅಂಚೆನೆ ಯಾನ ಕೆಲವು ಮಾತ್ರ ಐಟಮ್ಸನ್ನು ಪರ್ಚೇಸ್ ಮಾಡ್ತದೆ ಅವೇನು ಯಾನ್ ನಿಕ್ಲೆ ಎದುರು ಶೇರ್ ಮಾಡ್ಪೇದ ಪಂಡ ನಿಕ್ಲೆಗೆಲ್ಲ ಹೆಲ್ಪ್ ಆಪುಂಡ ಆವಡ ಪಂಡದು ಪ್ರತಿಯೊಂದು ಜನ ಶೇರ್ ಮಾಡ್ವೆ ಅಂಚೆನೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಎಲ್ಲ ಪಾಡ್ವೆ ಹೋದು ಚೆಕ್ ಮಂತಲೆ ಪನೊಂದು ಇನ್ನಿತ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದುಲ್ಲ ಇತ್ತ ಬೇಲೆಡ್ದು ಬತ್ತಿನ ಆತ್ರೆ ಇನಿ ಪಂಡ ಬೇಲೆ ಮಾತ ಇಜ್ಜಿ ಕಾಂಡೆನಿ ಉಪ್ಪು ಕಚ್ಚಿಪ್ಪು ಮಾತ ಮಂತದ್ದು ಇದು ಪೋತೆ ಅಂಚಾದ ಇತ್ತ ಬೇಲೆ ಇಜ್ಜಿ ಅಂಚಾದ ಇತ್ತ ಬ್ಲಾಗ್ ಮಂತೊಂದುಲ್ಲ ಫಸ್ಟ್ ಗುಂಡತೆ ಅಯ್ಯೋ ಎನ್ನ ಕುಜಲ್ ಮಾತ ಎದುರು ವಾರ ಫಸ್ಟ್ ಗುಂಡತೆ ಯಾನ್ ಫ್ಲಿಪ್ಕಾರ್ಟ್ ಮಾಯಿಶ್ಚರೈಸರ್ ಹಿಮಾಲಯದ ಮಾಯಿಶ್ಚರೈಸರ್ ಪರ್ಚೇಸ್ ಮಂತದ ಒಂದು ಉಂಡತೆ ಒಂದು 400 ml ಅವೆ ಇಂದಕ್ಕೆ ಉಂಡತೆ 270 ರೂಪೀಸ್ ನಮ್ಮ ಶಾಪ್ಡು ಮಾತ ತುಂಡ 330 ರೂಪೀಸ್ ಉಂಡು ಅಂಡ್ ಎಂಕ್ ಉಂದುಲ ಉಂಡತೆ ಟೋಟಲ್ ಆದ ಎಂಕ್ 270 ರೂಪೀಸ್ ತಿಕ್ಕದುಂಡು ಪಂಡ ಇಂದ ತೊಟ್ಟಿಗೊಂದು ಫ್ರೀ ಆವೆ ಒಂದು ಸ್ಕಿನ್ ಕ್ರೀಮು ಅಂಚಾದ ಒಂದು ಮಸ್ತ್ ಶೋಕುಂಡು ಎನ್ನ ಫೇವ್ರೇಟ್ ಬ್ರ್ಯಾಂಡ್ ಹಿಮಾಲಯ ಒವ್ವೇ ಬ್ರ್ಯಾಂಡ್ ಬರಡು ಅಂಡ್ ಎನ್ನ ಫೇವ್ರೇಟ್ ಬ್ರ್ಯಾಂಡ್ ಹಿಮಾಲಯ ಐಕೆ ಅನ್ನದನೆ ಯೂಸ್ ಮಾಡ್ತಂದು ಲೈಕ್ ಫ್ಲಿಪ್ಕಾರ್ಟ್ ಮಸ್ತ್ ಕಮ್ಮಿಡೆ ತಿಕ್ಕಂಡು ಪನೊಲಿದೆ ಪಂಡ ರೆಡ್ ಕ್ರೀಮ್ 270 ರೂಪೀಸ್ಗೆ ತಿಕ್ಕಂಡು ಅಂಚಾದ ಇಂದೆಲ್ಲ ನಿಕ್ಲೆಗ ಪ್ರತಿ ಒಂಜೆತ್ತಲ ಲಿಂಕ್ ಯಾನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡ್ವೆ ಪೋದು ಚೆಕ್ ಮನ್ಬಲೆ ಅವೇರ್ದು ಪೊಕ್ಕಂದತೆ ಬೇಲೆಗೆ ಪೋನಾಗ ಟಿಫಿನ್ ಕೊನವರು ಉಂಡತೆ ಅದಕ್ಕೋಸ್ಕರ ಟಿಫಿನ್ ಬಾಕ್ಸ್ಲ ಫ್ಲಿಪ್ಕಾರ್ಟ್ ಪರ್ಚೇಸ್ ಮಂದಿನಿ ಇತ್ತ ದೇಕದ ಕಂತಿನ ಅಂಚ ನೀರ್ದ ಪಸೆ ಮಾತೊಂಡು ಯಾನ ಕಾರ್ತಿನ ಟಿಫಿನ್ ಕೊನೊಂದಿತ್ತೆ ಅವು ಎಲ್ಲಿ ಟಿಫಿನ್ ಮೂಜಿ ಟಿಫಿನ್ ಉಂಡು ಅಂಡ್ ಅವು ಎಲ್ಲಿ ಅವೆ ನಮಕ್ ಇಂಚ ಕೈ ಪಾಡ್ದು ಉನರ ಮಾತ ಮಸ್ತ್ ಬಂಗ ಒಂದಿತ್ತಂದ ಐಕೆ ನಿಂಚಿನ ಅಗಲದ ಟಿಫಿನ್ ತೆತ್ತೋ ನಿಂದೆಕ್ಕುಂಡತೆ 450 ಆದಿಪ್ಪೊಡು ಮಸ್ತ್ ಶೋಕ್ ಉಂಡು ಕ್ಲಿಪ್ ಮಾತ ಮಸ್ತ್ ಟೈಟ್ ಉಂಡು ಬೊಕ ಎಕ್ಸ್ಟ್ರಾ ಕ್ಲಿಪ್ಸ್ಲ ಕೊಡ್ತೇರು ಅಂಚೆನಂದೆ ಒಂಜ ಐತೊಲ ಎಲ್ಲಿಯ ಕಜಿಪುದ ಟಿಫಿನ್ ಉಂಡು ಕಲರ್ಸ್ ಮಸ್ತ್ ಉಂಡು ಅಂಡ್ ಎಂಕೊಂದು ಇಷ್ಟ ಅಂಡವೆ ಅಂಚೆ ಅನ್ನೊಂದು ಕಲರ್ ದೆತ್ತೊನ್ನಿ ಅಂದೆ ಒಂದು ಬಾಲೆ ಆಯ್ತಾ ಅಂದೆ ಈತೆ ಎಲ್ಲಿ ಅಪ್ಪುನಿ ಇಂದೆಟ್ಟು ಕಜಿಪ್ಪು ಅಂಚೆ ನಿಂದೆಟ್ಟು ನುಪ್ಪು ಇತ್ತ ಅಂಡ ಖುಷಿ ಆಪುಂಡವೆ ಅನ್ನು ಉಪ್ಪು ಕೊನುಪುನಿ ಮಸ್ತ್ ಕಮ್ಮಿ ಕಾಂಡದಾದ ತಿಂಡಿ ಇತ್ತುಂಡ ಅವೆನ್ ತಿಂಡಿನೇ ಪಾಡೊಂಪೊಪೆ ಬೊಕ ಫ್ರೂಟ್ಸ್ ಮಾತ ಕೊನೊಪೆ ಇಂದೆಟ್ಟು ಇತ್ತೆ ಫುಲ್ ಕೈ ಪಾಡ್ದು ಮಾತ ಉನರ್ ಆಪುಂಡ ಅವೆಟ್ಟು ಎಂಕ್ ಕೈ ಪಾಡ್ದು ಉನರ್ನೇ ಆವೊಂದಿತ್ತಜಿ ಅಂಚೆ ಒಂಜಿ ಟಿಫಿನ್ ಮಸ್ತ್ ಶೋಕೊಂಡು ಏರೆಗ್ಲ ಬೋರ್ಡ್ ಅಂಡ ಪರ್ಚೇಸ್ ಮನ್ಪೊಲಿ ರೆಕಮೆಂಡ್ ಮನ್ಪೆ ಪಂಡ ಯಾನು ಕೊನೋದು ಮಸ್ತ್ ದಿನ ಅಂಡು ಚೂರೇ ಚೂರು ದಾಲ ಪ್ರಾಬ್ಲಮ್ ಆತಜಿ ಪಂಡ ಒಂದು ಕಜ್ಜಿಪ್ಪುದ ರೇಸ ಲೀಕ್ ಆಪು ನಾವು ಅಂಚಪುರ ದಾಲ ಆತಜಿ ಅಂಚ ಇಂದೆನ್ನ ಬೋರ್ಡನ್ನು ನಿಕ್ಲೆ ಪರ್ಚೇಸ್ ಮನ್ಪೊಲಿ ಅವೇರ್ದು ಬಕ್ಕಂಡತೆ ಪರ್ಫ್ಯೂಮ್ ಆರ್ಡರ್ ಮಂತದೆ ಒಂದು ಎಂಕಂದಕ್ಕೆ ಏತ್ ಅಮೌಂಟ್ ಒಂದು ಗೊತ್ತುಜ್ಜಿ ಎಂಕ್ ನೆನಪಿಜ್ಜಿ ಅದಕ್ಕೋಸ್ಕರ ನಾನು ಮಾತಾ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಪಾಡ್ಬೆ ಅಲ್ಪ ನಿಕುಲ್ ಪೊತ್ತೂಲೆ 170 ಎಂಕ್ ಕರೆಕ್ಟ್ ನೆನಪಿಜ್ಜಿ ಒಟ್ರಾಸಿ ರೇಟ್ ಪನ್ಪುಜ ಈಗ ನಿಕಲ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಚೆಕ್ ಮನ್ಪಲೆ ಇಂದು ಮಸ್ತ್ ಶೋಕ್ ಉಂಡು ಸ್ಮೆಲ್ ఒక ಪ್ಯಾಕೇಜಿಂಗ್ ಲಂಚನೆ ಶೋಕ್ ಮಂತದ್ರಿ ಯಾನ್ ಎನ್ನಿ ನಾವೇ ಅನ್ಬಾಕ್ಸಿಂಗ್ ಮನ್ಪನಗನೆ ನಿಖಿಲ್ ನೋಟಿಗೆ ವಿಡಿಯೋ ಮನ್ಪೋಡು ನಾನು ಹೆಂಗೆ ವಿಡಿಯೋ ಮನ್ಪರಪ್ಪ ಕುರ್ಸೋತಿತ್ತಿಜ್ಜಿ ಅದಕ್ಕೋಸ್ಕರ ಇನಿ ಯೂಸ್ ಮಂತದ ಬೊಕ್ಕ ನಿಖಿಲ್ ಡ್ಯಾನ ರಿವ್ಯೂ ಪನೊಂದಿಲ್ಲ ಒಂದು 20 ml ಅವೆ ರೇಟ್ ಇಂದೆಟ್ಲ ಅಂದೆ ಇಜ್ಜಿ ರೇಟ್ ಬರೀತಜ್ಜಿರು 20 ml ಅದ ಮಸ್ತ್ ಶೋಕ್ ಉಂಡು ಸ್ಮೆಲ್ ಮಾತ್ರ ಮಸ್ತ್ ಪುಷ್ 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 ಅಂಚರಟ್ಟಾರ ಬಲ್ಲಿ ಏತ್ ಬೋಡ ಅದು ಒಂಜಿ ರಡ್ಡು ಮುಜಿ ನಾಲ್ ಯಾವುದು 4 ಸಲ ರಟ್ಟಡೆ ಯಾವುದು ಅಂಚ ಸ್ಮೆಲ್ ಮಸ್ತ್ ಶೋಕ್ ಉಂಡು ಯೂಸ್ ಮನ್ಪೊಲಿ ನಿಕ್ಲೆಗ್ ಇಂದೇನು ಡೈಲಿ ವೇರ್ಗೆ ಪರ್ಫ್ಯೂಮು ನಿಕ್ಲೆಗ್ ದೆತ್ತೊನೊಲಿ ಅಂಚ ಫ್ಲಿಪ್ಕಾರ್ಟ್ ಉಂಡು ದೆತ್ತೊಲ್ನೆ ಇಂಚ ಪ್ಯಾಕೇಜಿಂಗ್ ಮಾತ್ರ ಇಂಚ ಅಪ್ಪ ಈ ಮೆಟ್ ಬೂರ್ದಿತ್ತೆ ಅಂದೆ ಇಂಚ ಅವೇರ್ದು ಬೊಕ್ಕೊಂಡತೆ ಕುಡರಡ್ಡು ಪರ್ಫ್ಯೂಮ್ ಆ್ಯನ್ ಆರ್ಡ್ರ್ ಮಂತೆ ಒಂದು ಪಂಡ ನಿಜವಾದ ಒಂಜಿ ಪರ್ಫ್ಯೂಮ್ ಬೋರ್ಡ್ ಇತ್ತುಂಡು ಅಂಡ ಅವೆಟ್ ಎಂಚ ಇತ್ತುಂಡು ಪಂಡ ಒಂಜನ ಆರ್ಡ್ರ್ ಮನ್ಪೆರ ಆಪುಜು ಒಂಜಕ್ಕೆ 90 ರೂಪೀಸ್ ಅದನ್ನ ಇತ್ತುಂಡು ಒಂಜಿ ಆರ್ಡ್ರ್ ಮನ್ಪೆರ ಆಪುಜವೆ ಅವು ರಡ್ ಕ್ವಾಂಟಿಟಿ ಮಿನಿಮಮ್ ನಮ್ಮ ಆರ್ಡ್ರ್ ಮನ್ಪೊಡೆ ಅದಕ್ಕೋಸ್ಕರ ರಡ್ ಆರ್ಡ್ರ್ ಮಂತಿನ ಅಂಡ ಇಂಕ್ ಇಷ್ಟನೇ ಆಯ್ಜಿ ಇದು ಸ್ಮೆಲ್ ದಾಯಿ ಇಷ್ಟ ಆಯ್ಜಿ ಪಂಡ ಒಂಥರ ಘಾಟ್ ಮನ್ಪಿರತ್ತೆ ನಿಕ್ಲು ಮೂಲ್ ಪಾಡುಂಡ ಅವಳು ಇತ್ತಿನಕ್ಲಿಗೆ ಸ್ಮೆಲ್ ಬರ್ಕೊಂಡು ಆತ್ ಘಾಟ್ ಐಕೆ ಹೆಂಗೆ ಚೂರೇ ಚೂರು ಇಷ್ಟ ಆಯ್ಜಿ ಅಂಡ್ ಟ್ರೈ ಮಂತೆ ಪಾಡ್ಗ ಅಂದಂದೆ ಅಂಡ್ ಬಾಟಲ್ಸ್ ಮಾತ್ರ ಮಸ್ತ್ ಕ್ಯೂಟ್ ಉಂಡು ಅಂಡ್ ಹೆಂಗೆ ಆಯ್ತಾ ಸ್ಮೆಲ್ಲೇ
ಒಂಥರ ಮಸ್ತ್ ಒಂಥರ ಎಂಚಿನ ಪನ್ಪೇರು ಮಸ್ತ್ ಸ್ಮೆಲ್ ಪನ್ಪೇರತ್ತೆ ಜಾಸ್ತಿ ಸ್ಮೆಲ್ ಅಂಚ ಎಂಕ್ ಮೈಲ್ಡ್ ಸ್ಮೆಲ್ ಮಾತ ಇಷ್ಟ ಅಂಡ್ ಒಂದು ಮಸ್ತ್ ಜಾಸ್ತಿ ಉಂಡು ಸ್ಮೆಲ್ ಐಗೆ ಎಂಕೊಂದು ಇಷ್ಟ ಆಯ್ಜಿ ಒಂದು ರಡ್ಡಿತ್ತು ಮಿಕ್ಸ್ ಆದ ಸೋಕ ಒಂದುಂಡು ಮುಂಚೆ ಕಡೆಗೆ ಸ್ಪ್ರೇ ಮಾಡ್ತೀನಿ ಐಕ್ నేను ಗೊತ್ತುಜಿ ರಿಟರ್ನ್ ಮನ್ಪೆರ್ಲ ಆಪ್ಷನ್ ಇಜ್ಜಿ ಪರ್ಫ್ಯೂಮ್ ಆದ ರಿಟರ್ನ್ ಮನ್ಪೆರ ಆಪ್ಷನ್ ಇಪ್ಪು ಜೊತೆ ಅಂಚ ರಿಟರ್ನ್ ಮನ್ಪೆರ ಆವೊಂದಿಜ್ಜಿ ತೂಕ ಒಂಜೊಂಜಿ ಡಾಟ್ ಅಂಡಲ್ಲ ಪಾಡರ್ ಹಾಕೊಂಡಾತ ಓಲ ಇಜ್ಜಂದಿನಪ್ಪಾಗ ನಮ್ಮ ಓ ಬೊಚ್ಚಿ ಬಂದು ಪದಿಲ್ಲ ಅವೇ ಬೋರ್ಡ್ ಹಾಕೊಂಡ ಎಂದೆತ್ತಿ ಕಂದಿಲ್ಲ ತೂಕ ಮಾತ್ರ ಮಸ್ತ್ ಬಾಟಲ್ ಮಾತ್ರ ಶೋಕ್ ಉಂಡು ವೆಡ್ಡೆ ಪಂಡ ಒಂಥರ ಇಂಚಿನ ಮನ್ಪಣ ಅವೇನು ಸ್ಮೆಲ್ಗೆ ಇಂಚ ಪನ್ಪೇರು ಬರ್ಪುಜ್ ಮರ ಒಂಥರ ಲಕ್ಸುರಿ ಸ್ಮೆಲ್ ಬೊಡಿ ತಿನ್ನಕ್ಲಾಗ ಯೂಸ್ ಮನ್ಪೊಲಿಂದೇನು ಬೊಕ್ಕ ಮೈಲ್ಡ್ ಸ್ಮೆಲ್ ಇಷ್ಟ ಮನ್ಪುನಕ್ಲು ಇಷ್ಟ ಆವಂದು ಐಕೋಸ್ಕರ ನಾನು ರೆಕಮೆಂಡ್ ಮಂತೊಂದಿಜ್ಜಿ ಅಂಡ ಬೋರ್ಡನ್ನೆಗ್ಲೆ ಟ್ರೈ ಮನ್ಪುನಾಡ ಎಂಚ ಗೊತ್ತು ನಂದು ಒಂಜಿ ಪರ್ಚೇಸ್ ಮನ್ಪೆರ ಆಪುಜಿ ರಡ್ಡೆ ಬರ್ಪುನಿ ಯಾಕಂದ್ರೆ ನಾನು ಆತ ರೆಕಮೆಂಡ್ ಮಂತೊಂದಿಜ್ಜಿ ನಿಕ್ಲೆಗ್ ಆಂಡಲ್ಲ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಬಾಡ್ವೆ ಬೋರ್ಡಂಡ ತೂಲೆ ಒಂದು ಮಾತೊಂಡತ್ತೆ ಫ್ಲಿಪ್ಕಾರ್ಟ್ ಯಾನ್ ಪರ್ಚೇಸ್ ಮಂದಿನಿ ನನ ಉಂಡತ್ತೆ ಯಾನ್ ಅಜಿಯೋಡು ಎಂಕ್ ರಡ್ಡ್ ಚಪ್ಪಲ್ ಆರ್ಡರ್ ಮಂತದಿತ್ತೇವೆ ಅವೆತ ಅವಸ್ಥೆ ನಿಗುಲ್ ತೂಲೆ ನೆಕ್ಸ್ಟ್ ಇಂದೆಟೆ ವಿಡಿಯೋನ್ ಕಂಟಿನ್ಯೂ ಮನ್ಪೆ ಪಂಡ ಯಾನ್ ಏನದಿತ್ತೆ ಅಜಿಯೋದ ಚಪ್ಪಲ್ ಬತ್ತಿನ ಕೂಡಲೇ ನಿಕ್ಲೆ ಎದುರು ಯಾನ್ ಅನ್ಬಾಕ್ಸ್ ಮಂತದ ಪಾಡ್ದು ಮತ್ತೆ ತೋಪಾಡು ನಿಕ್ಲೆಗ್ಲ ಬೋರ್ಡಂಡ ದೆತ್ತೊಲ್ನೆ ಪಂಡ ಎಡ್ಡೆತ್ತನ ನಿಕ್ಲೆಗ್ಲ ರೆಫರ್ ಮನ್ಪೊಡು ಪಂಡದು ಏನದಿತ್ತೆ ಅಂಡ ಅವು ಚಪ್ಪಲ್ ಬತ್ತಿ ಪೊಕ್ಕ ದಾದ ಮಾತ ಆಂಡ್ ಪಂಡದು ಇಂದೆತ್ತ ನೆಕ್ಸ್ಟ್ ನನ್ನ ಕಂಟಿನ್ಯೂ ವೀಡಿಯೋ ತಿಲಾಯ್ತು ಗೊತ್ತಾಪುಂಡು ಪನೊಂದು ಇಡೆಗ್ಗೆ ಇನ್ನಿತ ವ್ಲಾಗ್ ನಾನು ಮುಗಿತಂದಿಲ್ಲ ನಿಕ್ಲೆಗೆ ಈ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಮಂತದ್ದು ಕಮೆಂಟ್ ಮನ್ಪಲೆ ಅಂಚೆನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದ ಜರ ಏನದು ಬೇಕು ಸಬ್ಸ್ಕ್ರೈಬ್ ಆಲೆ ನನ್ನ ಉಂಡತ್ತೆ ನಿಕ್ಲೆಗ್ ಯಾನ್ ಮೀಶೋಡ್ ಕೆಲವು ಡ್ರೆಸ್ ಆರ್ಡರ್ ಮಂತದೆ ಅಂಚ ಅವೇನು ಮಾತೆಲ್ಲ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ ಯಾನ್ ಕನಪೆ ಬೊಕ್ಕ ಮಸ್ತ್ ಜನ ನಮ್ಮ ಹೋಮ್ ಟೂರ್ಗೆ ಏನೊಂದುಲ್ಲಾರ ಅವೆಲ್ಲ ಯಾನ್ ಮನ್ಪೆ ಅಣ್ಣದ ಪುರ್ಸೊತ್ತಿಜ್ಜಿ ಅನ್ ಪನೊಂದುಲ್ಲತೆ ಅನ್ ಬನ್ನಗನೆ 7 ಗಂಟೆ ಆಪುಂಡು ಇನಿ ಎಂಕ್ ಕಜಿಪುನುಪ್ಪು ಮನ್ಪರ ಇಜ್ಜಂದಿನ ಇಟ್ಟಿತ್ತ ವ್ಲಾಗ್ ಮನ್ಪರ ಅಂಡ್ ಇವನ್ ಎಂಕ್ ಎಡಿಟ್ ಮನ್ಪರ್ಲ ಟೈಮ್ ಇಜ್ಜಿ ಯಾನ್ ಒಂಜಿ ವಿಡಿಯೋ ಗಿತ್ತ ರಡ್ಡ್ ದಿನ ದೆತೊನೊಂದುಲ್ಲ ಎಡಿಟಿಂಗ್ ಇಜ್ಜಿ ನೆಂಕ್ ಒಜ್ಜೆ ದಿನಟ ಒಂಜಿ ಅರ್ಧ ಗಂಟೆ ಮುಗಿಯುಂಡು ಇತ್ತೆಂಚ ಆಪುಂಡು ಮಂಡ ಬರ್ಪಿನಿ ಬೇಲೆ ಮನ್ಪುಂಡು ಬೇಲೆ ಪೂರ ಮೀದು ಮಾತ ಅನಗ 9 ಗಂಟೆ ಆಪುಂಡು ಅವೆರ್ದು ಬೊಕ್ಕ ಎಡಿಟಿಂಗ್ ಕುಲ್ಲುಗ ಪನ್ನಗ ಹಸ್ಬೆಂಡ್ ಮಾತ ಬರ್ಪೇರು ಪಾತೆರು ಜೈ ಮೊಬೈಲ್ ಗೊತ್ತೊಂದು ಕುಲ್ಲುವ ಪನ್ಪೇರು ಅಪ್ಪಕಲ್ಲ ಪಡೆ ಬೇಜಾರು ಆಪುಂಡು ಮುಗುಲು ಮಾತ ಪಾತೆರ ಯಾನು ಒರ್ತೆ ಮೊಬೈಲ್ ಪಾತ ಒಂದು ಕುಲ್ಲುನು ಅವು ಇಂಕ ಅದು ಇಷ್ಟ ಒಂದಿಜ್ಜಿ ಅಂಚೆ ಎಂಕ್ ಎಡಿಟಿಂಗ್ ಮನ್ಪೆಲ್ಲ ಟೈಮ್ ತಿಕ್ಕೊಂದಿಜ್ಜಿ ನನ್ನ ಐತೆ ನಮ್ಮ ಪುರದ ಜಾತ್ರೆ ಆಯ್ಬಕೊಂಡತೆ ಪೂರ ಸಂಡೇ ಎಡಿಟಿಂಗ್ ಕುಲ್ತು ಬೊಕ್ಕ ಬಾಕಿದ ವಿಡಿಯೋ ಮನ್ಪಡು ಅಂಚ ಬರ ಏನಿದೆ ತೂಕ ಎಂಚ ಆಪುಂಡು ಪಂಡದು ನಿಕ್ಲ ಎಂಕ್ ಮಸ್ತ್ ಸಪೋರ್ಟ್ ಬೋರ್ಡು ಪನೊಂದು ಇಡಗಿನಿದು ಬ್ಲಾಗ್ ಮುಗಿತೊಂದಿಲ್ಲ ಮಾಚರೆಗಳ ವಿಡಿಯೋ ತಿನ್ನಕ್ಕು ಸಲ್ಮೇಲು ಥ್ಯಾಂಕ್ ಯು ಬಾಯ್ ದಾದ ಗೊತ್ತುಂದು ಯಾನೊಂಜು ಅಜ್ಜಿಯೋಡು ಚಪ್ಪಲ್ ಆರ್ಡರ್ ಮಂತಿನವೆ ದಾದಿ ಇರು ದಾದಾ ತುಲೇಡು ದಾದೆರೆಗೆ ದಾದ ಪ್ರಾಬ್ಲಮ್ ಯಾನನ್ ಬೆಚ್ಚಡುಲ್ಲ ದಾದ ಗೊತ್ತನೆ ಯಾನೊಂಜಿ ಅಜ್ಜಿಯೋಡು ಚಪ್ಪಲ್ ಆರ್ಡರ್ ಮಂದಿನವೆ ಅವೇನಿತೆ ಎಂಚ ಪಾಡು ನುಂದೆ ಗೊತ್ತಾ ಒಂದಿಜ್ಜಿ ಇಂದೆಟ್ ಉಂಡು ಎಂಚಿನ ಬೆಲ್ಟ್ ಪೂರ ಉಂಡವೆ ಅವನು ವಾಮೆಟ್ ಬರ್ಪುರಿಂದಲ ಎಂಕ್ಲೆ ಗೊತ್ತಾ ಒಂದಿಜ್ಜಿ ಇಂದೆ ಪಿಕ್ಕಡ್ ಇಂಚ ಉಂಡು ಫೋಟೋ ಅಣ್ಣ ನಮಕ್ ಪಾಡ್ರೆ ಅವು ಬರೋ ಒಂದಿಜ್ಜಿ ವಿಜಿಂದ ಮೊಬೈಲ್ ಆತನೆ ಕಾರ್ ಎನ್ನೊಂದು ಏತು ಗೊತ್ತು ನಿಂದು ಎಕ್ಸ್ಪೆರಿಮೆಂಟ್ ಎಂಗುಲ್ 11 ಆಂಡಿತ್ತ ಗಂಟೆ ರಾತ್ರಿ ಇತ್ತೆ ಟ್ರೈ ಮಂತೊಂದುಲ್ಲ ಪಂಡೊಂಜಿ ಪಾಡಂದ ಸಮಾಧಾನ ಇಜ್ಜಿಂಕ್ಲೆ ಬೇಲೆ ಪಾಡ್ರಿ ಇಂದೇನು ಪೂರ ಬೇಲೆಗೆ ಆವಂದು ಮಾರ ಐತಿ ಇಂದೇನೇನು ಮೂಲೆ ಎಪ್ಪೊಡೋದೇನು ಪೂರ ಇಂಚ ಮಾಲೇಸ್ ಮಂತೊಂದು ದಾದೆ ಒಂಜಿ ಕಡೆ ಇಟ್ಕೊಂಡು ಒಂಜಿ ಕಡೆ ಇಟ್ಟು ಬರೋ ಇಂಚವ ಆಕ್ಚುಲಿ ಅವು ಎಂಕೆ ಕುಜ ಅತ್ತ ವೀರು ಸಮ ನನ್ನಲ್ಲ ಕಾರ್ ಎದುರು ನೂಕುಡಿ ಎಕ್ಕುಂಡ ಇಂಚಲೆ ವಿಜಿ ಇಂಚ ತಿಕ್ಕವ್ ಎಕ್ಕುಂಡದುಲ ಫಸ್ಟ್ ಇಜಿನ ರಿಟರ್ನ್ ಮನ್ಪುಗ ತೂಲೆ ವಿಜಿ ಆಮೆಟ್ ಪಾಡ್ಲೆ ಆಮೆಗೆ ತಿಕ್ಕ ಎರಗೆ ಟೈಟ್ ಆಪುಂಡು ಎಲ್ಲಿ ಆಪುಂಡು ಇಜ್ಜಿಂದೆ ಮೂಲ್ಪುರ ಲೂಸ್ ಉಂಡಿಯೇ ಅಂದೆ ಲೂಸೇ ಉಂಡು ಅವಂತೊಂದ್ಲು ಮೂಲ ಬೆಲ್ಟ್ ಟೈಟ್ ಹಾಕು ಹೆಂಗ್ ಬುಡ್ಚಿತ್ತನ್ ಮಾರೈತಿಂದ ಚಪ್ಪ ಇಂದು ಯಾನಿತ್ತಿನ ಮಾತ್ರ ಇರ್ಪಾಡು ಅತ್ತೆ ಇಂದು ಯಾನಿತ್ತಿನ ಮಾತ್ರ ಇರ್ಪಾಡ್ರು ಸಾಧ್ಯ ಬರ್ಪುಣ ಫಸ್ಟ್ ಎಕ್ಕುಂಡದು
ಇಂದೆ ಮೇರ್ನ ಗಿಫ್ಟ್ ಅವೆಂದು ಚಪ್ಪಲ್ ಮೇರ್ ಕೊರ್ನ ಗಿಫ್ಟೇ ಹಿಂಗೆ ಪಾಡರ ಒಂದಿಚ್ಚಿ ವಾಡ ಬ್ಯಾಡ್ ಓಡಿ ಹಾಕೋದಿ ಸಂತೆ ಗಂಟೆ 11 ನನ್ನಲ್ಲಿಂದೇನು ಮಾಲೆ ದಾದ ಒಂಜೆ ಇನ್ನ ಕಾರಿಗೆ ఎక్కుಜ ಇದೆ ಆಕ್ಚುಲಿ ವಿಂಚ ఎక్కుಜ ಸರಿ ತೂಲ ಪ್ಯಾಟರ್ನ್ಗೆ ಸಯ್ಯಡಂಚಿಂದು ఎక్కుಜಿ ದಿಂಕ್ ಅಂದೆ ಇದೆ ఎక్కుಜ ತೂಲೆ ಇಂದೆ ಇಂದು ಚಪ್ಪಲ್ ನಾನು ರಿಟರ್ನ್ ಮಂತೊಂದುಲ್ಲ ದಪ್ಪಂಡೆ ಇಂಕೊಂದು ಬೆಲ್ಟ್ ಎಕ್ಕೊಂದಿಜ್ಜಿ ಕುಡೊಂಜುಂಡು ಚಪ್ಪಲ್ ಕನಗೆ ನಿಜ ಅದು ಸೈಜ್ ಸರಿ ಉಂಡು ಬೆಲ್ಟ್ ಎಕ್ಕುಜ್ಜಿ ಇಂದೆ ಬೊಕ್ಕೊಂಜಿ ಚಪ್ಪಲ್ ಏನಂದೆಂದು ಆರ್ಡ್ರ್ ಮಂದಿಂದು ತಯ್ಯಾಜಿ ನೆಂದು ಎನ್ನ ಕಾರಿಗೆ ಎಡ್ಡೆನೆ ತೂಜಿ ಇಂಚಿನಲ್ಲ ಅಂಟಾರೆ ನೆಂದೊಂಜಿ ಚಪ್ಪಲ್ ಒಂದು ಉಪ್ಪಡು ಒಂದುಲ ಬೊರ್ಚಿದೆ ಕಾರ್ತಿ ನಾನು ಒಟ್ಟಿಗೆ ರಿಟರ್ನ್ ಮನ್ಪದೆ ಕಾರ್ತಿ ದಾಪಂಡೆ ನಾನು ಬೇತೇನೆ ತೆಪ್ಪೆಂದು ಬೊಕ್ಕಡೆ ಇಂಚಿನಿಕ್ಕು ಎನ್ನ ಕಾರಿಗೆ ಎಡ್ಡೆಲ್ಲ ತೂಜಿ ನಿಂದು ಬೊಚ್ಚು ಇಚ್ಚ ರಿಟರ್ನ್ ಮನ್ಪ ಯಾನು ಅಂಗಡಿ ಇಡೆ ತೆಪ್ಪ ಹಾಂ ಜುಡಿಯೋಗು ಪೋದು ತೆಪ್ಪುಗೆಲ್ಲ ಅಂಜಿ ಇಂಕೊಂದು ಬೊಚ್ಚಿರಡ್ಲ ರಿಟರ್ನ್ ಮನ್ಪವೆಂದೆ ಯಾನೊಂಜಿ ಆಸೆ ಇಡುಂದೇನೆ ನಾನು ಮಸ್ತ್ ಆಸೆ ಹಿಡಿದು ಎತ್ತೀನಿ ಕಾರ್ಮ ಮಕ್ಕಳ